ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಎನ್ಮ ಆಜಿ 24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನೆನೆಪುರ್ದು ವಿಕರ್ಮ ವಿನಾಶಾಪುಂಡು. ಟ್ರಾನ್ಸ್ಡ್ ಪೋಪ್ನೆರ್ದವರತ್ತು ಟ್ರಾನ್ಸ್ ಪನ್ಪುನವು ನಯ ಪೈಸೆಗಳ ಬರಂದಿನ ಗೊಬ್ಬು ಆದುಂಡು. ಆಯ್ನೆರ್ದವರ ಟ್ರಾನ್ಸ್ಡ್ ಪೋಪುನ ಆಸೆ ದೀವನೋರ್ಚಿ. ಪ್ರಶ್ನೆ: ಮಾಯದ ಬೇತೆ ಬೇತೆ ರೂಪೊಡ್ದು ತಪ್ಪಾಯೆರೆ ಬಾಬಾ ಮಾತ ಜೋಕ್ಲೆಗ್ ವಾ ಒಂಜಿ ಎಚ್ಚರಿಕೆ ಕೊರ್ಪೆರ್? ಉತ್ತರ: ಮಧುರ ಜೋಕ್ಲೆ, ಟ್ರಾನ್ಸ್ಡ್ ಪೋಪುನ ಆಸೆ ದೀವನೋರ್ಚಿ. ಜ್ಞಾನ ಯೋಗ ಜ್ಞಾನ ಯೋಗಗ್ಲ ಟ್ರಾನ್ಸ್ಗ್ಲ ಒವ್ವೇ ಸಂಬಂಧ ಇಜ್ಜಿ. ಮುಖ್ಯವಾದುಪ್ಪುನವು ವಿದ್ಯೆಯಾದುಂಡು. ಏರಾಂಡಲ ಟ್ರಾನ್ಸ್ಡ್ ಪೋದು ಎನಡ ಮಮ್ಮ ಬತ್ತೆರ್, ಬಾಬಾ ಬತ್ತೆರ್ ಪಂದ್ ಪನ್ಪೆರ್. ಇಂದು ಮಾತ ಸೂಕ್ಷ್ಮ ಮಾಯೆದ ಸಂಕಲ್ಪವಾದುಂಡು. ಇಂದೆರ್ದ್ ಮಸ್ತ್ ಎಚ್ಚರಿಕೆಡ್ ಉಪ್ಪುಲೆ. ಮಾಯೆ ಮಸ್ತ್ ಜೋಕ್ಲೆಡ ಪ್ರವೇಶ ಮಲ್ತುದು ಉಲ್ಟಾ ಕೆಲಸ ಮಲ್ತ್ ಬುಡ್ಪುನು. ಆಯ್ನೆರ್ದವರ ಟ್ರಾನ್ಸ್ದ ಆಸೆ ದೀವೊನೊರ್ಚಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲೆ ಇಂದೆನ್ ತೆರಿಯೊಂದಾರ್. ಒಂಜಿ ಕಡೆ ಭಕ್ತಿ, ನನೊಂಜಿ ಕಡೆ ಜ್ಞಾನ. ಭಕ್ತಿ ಅಂತೂ ಅಪಾರವಾದುಂಡು. ಬೊಕ್ಕ ಕಲ್ಪವನಂಚಿನಕುಲು ಮಸ್ತ್ ಜನ ಉಲ್ಲೆರ್. ಶಾಸ್ತ್ರನು ಕಲ್ಪವೆರ್, ಮನುಷ್ಯರು ಕಲ್ಪೆರ್. ಮುಲ್ಪ ಶಾಸ್ತ್ರಲ ಇಜ್ಜಿ, ಮನುಷ್ಯರ್ಲ ಇಜ್ಜಿ. ಮುಲ್ಪ ಕಲ್ಪವನಂಚಿನಾರ್ ಆತ್ಮೀಯ ಬಾಬಾ ಒರಿಯೇ. ಏರ್ ಆತ್ಮಲೆಗ್ ತೆರಿಪವೆರ್? ಆತ್ಮನೇ ಧಾರಣೆ ಮಲ್ಪುಂಡು. ಪರಮಪಿತ ಪರಮಾತ್ಮಡ ಇಡೀ ಜ್ಞಾನ ಉಂಡು. 84 ಚಕ್ರದ ಜ್ಞಾನ ಅಕಲ್ಡುಂಡು ಅತ್ತಂಡ. ಆಯ್ನೆರ್ದವರ ಅಕ್ಲೆನ್ಲ ಸ್ವದರ್ಶನ ಚಕ್ರಧಾರಿ ಪಂದ್ ಪನೊಲಿ. ಎಂಕುಲು ಜೋಕ್ಲೆನ್ ಆರು ಸ್ವದರ್ಶನ ಚಕ್ರಧಾರಿಯಾದ್ ಮಲ್ತೊಂದುಲ್ಲೆರ್. ಬಾಬಾ ಕೂಡ ಬ್ರಹ್ಮನ ಶರೀರೊಡುಲ್ಲೆರ್. ಆಯ್ನೆರ್ದವರ ಅರೇನು ಬ್ರಾಹ್ಮಣ ಪಂದ್ ಪನೊಡಾಪುಂಡು. ಎಂಕುಲ್ಲ ಆರ್ನ ಜೋಕುಲು ಬ್ರಾಹ್ಮಣರೆರ್ದ್ ದೇವತೆ ಆವೊಂದುಲ್ಲ. ಇತ್ತೆ ಬಾಬಾ ಕುಲ್ಲುದು ನೆನಪುದ ಯಾತ್ರೆನ್ ಕಲ್ಪವೊಂದುಲ್ಲೆರ್. ಇಂದೆಟ್ ಹಠಯೋಗ ಇಂಚಿನೆತ ಪಾತೆರಿಜ್ಜಿ. ಅಕುಲು ಹಠಯೋಗರ್ದು ಟ್ರಾನ್ಸ್ ಇಂಚಿನೆಟ್ ಪೋಪೆರ್. ಇಂದು ದಾಲ ಮಲ್ಲ ಪಾತೆರತ್ತ್. ಟ್ರಾನ್ಸ್ರ್ದ್ ಒವ್ವೇ ಹೆಚ್ಚುಗಾರಿಕೆ ಇಜ್ಜಿ. ಟ್ರಾನ್ಸ್ ಅಂತೂ ನಯ ಪೈಸೆಗ್ಲಾ ಬರಂದಿನ ಗೊಬ್ಬು ಆದುಂಡು. ನಿಕುಲು ಈ ರೀತಿ ಏರೆಗ್ಲಾ ಏಪಲಾ ಪಂಡ್ರೆ ಬಲ್ಲಿಯಾದುಂಡು, ಎಂಕುಲು ಟ್ರಾನ್ಸ್ಡ್ ಪೋಪ ಪಂದ್. ದಾಯೆ ಪಂಡ ಇತ್ತೆ ವಿದೇಶ ಇಂಚಿನೆತ್ತ ಕಡೆ ಅಲ್ಪ ಮುಲ್ಪ ಮಸ್ತ್ ಜನ ಟ್ರಾನ್ಸ್ಡ್ ಪೋಪುನ ಪೋಪುನಕುಲಾದುಲ್ಲೆರ್. ಟ್ರಾನ್ಸ್ಡ್ ಪೋಪುನೆರ್ದವರ ಅಕ್ಲೆಗ್ಲ ದಾಲ ಪ್ರಯೋಜನ ಇಜ್ಜಿ, ನಿಕ್ಲೆಗ್ಲ ದಾಲ ಪ್ರಯೋಜನ ಇಜ್ಜಿ. ಬಾಬಾ ತಿಳುವಳಿಕೆ ಕೊರ್ತೆರ್, ಟ್ರಾನ್ಸ್ಡ್ ನೆನಪುದ ಯಾತ್ರೆಲ ಇಜ್ಜಿ, ಜ್ಞಾನಲ ಇಜ್ಜಿ. ಧ್ಯಾನ ಪಂಡ ಟ್ರಾನ್ಸ್ಡ್ ಪೋಪುನಕುಲು ಏಪಲ ಒಂತೆಲ ಜ್ಞಾನೊನು ಕೇನುಜೆರ್. ಇಂದೆರ್ದ್ ಪಾಪಲ ಭಸ್ಮ ಆಪುಜಿ. ಟ್ರಾನ್ಸ್ದ ಮಹತ್ವಕ್ಕೆ ಎಂಚಿನಲ ಇಜ್ಜಿ. ಜೋಕುಲು ಯೋಗನ್ ದೀಪೆರ್, ಐನ್ ಟ್ರಾನ್ಸ್ ಪಂದ್ ಪನೊಡಾಪುಜಿ. ನೆನಪುರ್ದ್ ವಿಕರ್ಮ ವಿನಾಶ ಆಪುಂಡು. ಟ್ರಾನ್ಸ್ಡ್ ವಿಕರ್ಮ ವಿನಾಶ ಆಪುಜಿ. ಬಾಬಾ ಎಚ್ಚರಿಕೆ ಕೊರ್ಪೆರ್, ಜೋಕ್ಲೆ ಟ್ರಾನ್ಸ್ದ ಆಸೆ ದೀವೊನೊರ್ಚಿ ಪಂದ್. ನಿಕುಲು ತೆರಿದುಪ್ಪರ್, ಈ ಸನ್ಯಾಸಿಲು ಇಂಚಿನಕ್ಲೆಗ್ ಜ್ಞಾನ ಏಪ ತಿಕ್ಕುಂಡು ಪಂದಿತ್ತುಂಡ ಏಪ ವಿನಾಶದ ಸಮಯ ಆಪುಂಡು ಅಪಗ ಭಲೆ ಆಂಡಲ ನಿಕುಲು ಇಂಚ ನಿಮಂತ್ರಣ ಕೊರ್ಪರ್. ಆಂಡ ಈ ಜ್ಞಾನ ಅಕಲ್ನ ಕಲಶಡ್ ಬೇಗನೆ ಬರ್ಪುಜಿ ಅತ್ತಂಡ ಕೆಲಸಡ್ ಬೇಗನೆ ಬರ್ಪುಜಿ. ಏಪ ವಿನಾಶ ಎದುರುಡು ತೂಪೆರ್ ಅಪಗ ಬರ್ಪುಂಡು. ತೆರಿವೆರ್ ಇತ್ತೆ ಮೃತ್ಯು ನನದಾನೆ ಬತ್ತುಂಡು. ಏಪ ಕೈತಲುರ್ದು ತೂಪೆರ್ ಅಪಗ ಒತ್ತೊನೆರ್ ಅಕಲ್ನ ಪಾತ್ರನೇ ಅಂತ್ಯಡುಂಡು. ನಿಕುಲು ಪನ್ಪರ್ ಇತ್ತೆ ವಿನಾಶ ನನದಾನೆ ಬರೊಂದುಂಡು, ಮೃತ್ಯು ಬರ್ಪುಂಡು. ಆಂಡ ಅಕುಲು ತೆರಿವೆರ್ ಇಂದು ಸುಳ್ಳು ಪನೊಂದುಲ್ಲೆರ್ ಪಂದ್. ನಿಕ್ಲೆನ ವೃಕ್ಷ ನಿಧಾನವಾದ್ ಬಲತೊಂದುಂಡು. ಸನ್ಯಾಸಿಲೆಗ್ ಕೇನೊಡು, ಸನ್ಯಾಸಿಲೆಗ್ ಪನೊಡು ಕೇವಲ ಬಾಬನ ನೆನಪು ಮಲ್ಪುಲೆ ಪಂದ್. ಬಾಬಾ ಇಂದೆನ್ಲ ತೆರಿಪವೆರ್, ನಿಕುಲು ಕಣ್ಣುನು ಮುಚ್ಚರೆ ಬಲ್ಲಿ ಪಂದ್. ಕಣ್ಣುನು ಮುಚ್ಚರಡ ಬಾಬನ ಎಂಚ ತೂಪರ್? ಯಾನ್ ಆತ್ಮ ಆದುಲ್ಲೆ, ಪರಮಪಿತ ಪರಮಾತ್ಮನ ಎದುರುಡು ಕುಲ್ದೆ. ಅರೆನ್ ತೂಯೆರೆ ಆಪುಜಿ. ಆಂಡ ಈ ಜ್ಞಾನ ಬುದ್ಧಿಡುಂಡು. ನಿಕುಲು ಜೋಕುಲು ತೆರಿವರು ಪರಮಪಿತ ಪರಮಾತ್ಮ ಎಂಕ್ಲೆಗ್ ಓದವೊಂದುಲ್ಲೆರ್. ಈ ಶರೀರದ ಆಧಾರ ಪಡೆದ್ ಧ್ಯಾನ ಇಂಚಿನೆತ ಪಾತೆರನೇ ಇಜ್ಜಿ. ಧ್ಯಾನೊಡು ಪೋಪುಂದಾನೆ ಮಲ್ಲ ಪಾತೆರತ್ತ್. ಈ ಭೋಗ ಇಂಚಿನವು ಮಾತ ಡ್ರಾಮಡ್ ನಿಗದಿಯಾದುಂಡು. ಸರ್ವೆಂಟ್ ಆದ್ ಭೋಗನು ದೀದ್ ಬರ್ಪರ್. ಎಂಚ ನೌಕರೆರ್ ಮಲ್ಲ ಮನುಷ್ಯೆರೆಗ್ ವನಸ್ ಮಲ್ಪವೆರ್ ಅಂಚನೆ ನಿಕುಲು ಸಹ ನೌಕರರಾದುಪ್ಪರ್, ದೇವತೆಲೆಗ್ ಭೋಗ ದೀಯೆರೆ ಪೋಪರ್. ಅಕುಲು ಫರಿಷ್ಠಾ ಆದುಲ್ಲೆರ್. ಅಕುಲು ಮಮ್ಮ ಬಾಬಾನ್ಲ ತೂಪೆರ್. ಆ ಸಂಪೂರ್ಣ ಮೂರ್ತಿ ಕೂಡ ಎಂಕಲ್ನ ಗುರಿ ಉದ್ದೇಶವಾದುಂಡು. ಅಕ್ಲೆನ್ ಇಂಚಿನ ಪರಿಸ್ತಾ ಏರ್ ಮಲ್ತೆರ್? ಬಾಕಿ ಧ್ಯಾನೊಡು ಪೋಪುನ ಅಂತೂ ಮಲ್ಲ ಪಾತೆರತ್ತ್. ಎಂಚ ಮುಲ್ಪ ಶಿವಬಾಬಾ ನಿಕಲೆಗ್ ಓದಾವೆರ್ ಅವ್ವೇ ರೀತಿ ಶಿವಬಾಬಾ ಬ್ರಹ್ಮನ ಮುಖಾಂತರ ಅಕ್ಲೆಗ್ಲಾ ಒಂತೆ ತೆರಿಪಾವೆರ್. ಸೂಕ್ಷ್ಮವತನೊಡು ಎಂಚಿನ ಆಪುಂಡು ಇಂದೆನ್ ಕೇವಲ ತೆರಿಯೊಡಾಪುಂಡು. ಬಾಕಿ ಟ್ರಾನ್ಸ್ ಇಂಚಿನೆಕ್ ಎಂಚಿನಾಂಡಲ ಮಹತ್ವ ಕೊರ್ರೆ ಬಲ್ಲಿ. ಏರೆಗಾಂಡಲ ಟ್ರಾನ್ಸ್ ತೋಜಿಪಾವುನಲ ಇಂದು ಸಹ ಜೋಕುಲಾಟಿಕೆಯಾದುಂಡು. ಬಾಬಾ ಮಾತೆರೆಗ್ಲಾ ಎಚ್ಚರಿಕೆ ಕೊರ್ಪೆರ್ ಟ್ರಾನ್ಸ್ಡ್ ಪೋಡ್ಚಿ. ಇಂದೆಟ್ಲಾ ಏತೋ ಬಾರಿ ಮಾಯೆ ಪ್ರವೇಶ ಆದ್ ಬುಡ್ಪುಂಡು. ಇಂದು ವಿದ್ಯೆಯಾದುಂಡು. ಕಲ್ಪ ಕಲ್ಪ ಬಾಬಾ ಬತ್ತುದು ನಿಕಲೆಗ್ ಓದವೆರ್. ಇತ್ತೆ ಸಂಗಮಯುಗವಾದುಂಡು ನಿಕುಲು ಟ್ರಾನ್ಸ್ಫರ್ ಆವೊಡಾಪುಂಡು. ಡ್ರಾಮದ ಪ್ಲಾನ್ ಅನುಸಾರ ನಿಕುಲು ಪಾತ್ರೊನ್ ಅಭಿನಯ ಮಲ್ಪರು. ಪಾತ್ರದ ಮಹಿಮೆ ಉಂಡು. ಬಾಬಾ ಬತ್ತುದು ಡ್ರಾಮಾನುಸಾರ ಓದವೆರ್. ನಿಕುಲು ಬಾಬಾರ್ದು ಒಂಜಿ ಬಾರಿ ಓದುದು ಮನುಷ್ಯರ್ದು ದೇವತೆ ಖಂಡಿತ ಆವೊಡು. ಇಂದೆರ್ದ್ ಜೋಕುಲೆಗಂತೂ ಖುಷಿ ಆಪುಂಡು. ಇತ್ತೆ ಎಂಕುಲು ಬಾಬನ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿದುಪ್ಪರು. ಬಾಬನ ಶಿಕ್ಷಣ ಪಡೆದು ಮಸ್ತ್ ಹರ್ಷಿತ ಆದುಪ್ಪೊಡಾಪುಂಡು. ನಿಕುಲು ಪೊಸ ಪ್ರಪಂಚಗಾದ್ ಓದುವರು. ಅವು ದೇವತೆಲ್ನ ರಾಜ್ಯ ಪಂಡ ಖಂಡಿತ ಪುರುಷೋತ್ತಮ ಸಂಗಮಯುಗಟೇ ಓದೊಡಾಪುಂಡು. ನಿಕುಲು ಈ ದುಃಖೊರ್ದು ಬುಡ್ಪಾವೊಂದು ಸುಖೊಡು ಪೋಪರು. ಮುಲ್ಪ ತಮೋಪ್ರಧಾನ ಆಪುನ ಕಾರಣ ಕಾಯಿಲೆ ಇಂಚಿನೆಟ್ ಬರ್ಪರು. ಈ ಮಾತ ರೋಗಲು ಸಮಾಪ್ತಿ ಆದ್ ಪೋಡು. ಮುಖ್ಯವಾದ ವಿದ್ಯೆಯಾದುಂಡು. ಇಂದೆಟ್ ಟ್ರಾನ್ಸ್ ಇಂಚಿನೆತ್ತ ಸಂಬಂಧ ಇಜ್ಜಿ. ಇಂದು ಮಲ್ಲ ಪಾತೆರತ್ತ್. ಮಸ್ತ್ ಜಾಗೊಡು ಈ ರೀತಿ ಧ್ಯಾನೊಡು ಪೋಪೆರ್. ಐರ್ದ್ ಬೊಕ್ಕ ಪನ್ಪೆರ್ ಮಮ್ಮ ಬೈದೆರ್ ಬಾಬಾ ಬೈದೆರ್ ಪಂದ್. ಬಾಬಾ ಪನ್ಪೆರ್ ಇಂದು ಒವ್ಲಾ ಇಜ್ಜಿ. ಬಾಬಾ ಅಂತೂ ಒಂಜೇ ಪಾತೆರೊಡು ತೆರಿಪಾವೆರ್. ನಿಕುಲು ಎಂಚಿನ ಅರ್ಧಕಲ್ಪ ದೇಹಾಭಿಮಾನಿಯಾದುಲ್ಲರ್. ಇತ್ತೆ ದೇಹಿ ಅಭಿಮಾನಿಯಾದ್ ಬಾಬಾನ ನೆನಪು ಮಲ್ಪುಲೆ. ಅಪಗ ವಿಕರ್ಮ ವಿನಾಶ ಆಪುಂಡು. ಇಂದೆಕ್ ನೆನಪುದ ಯಾತ್ರೆ ಪಂದ್ ಪನೊಡಾಪುಂಡು. ಯೋಗ ಪಂದ್ ಪನ್ಪುನೆಡ್ದಾವರ ಯಾತ್ರೆ ಪಂದ್ ಸಿದ್ಧ ಆದುಪ್ಪುಜಿ. ನಿಕುಲು ಆತ್ಮಲು ಮುಲ್ಪಡ್ದ್ ಪೋವಡಾಪುಂಡು. ತಮೋಪ್ರಧಾನರ್ದ್ ಸತೋಪ್ರಧಾನ ಆದುಪ್ಪೊಡು. ನಿಕುಲು ಇತ್ತೆ ಯಾತ್ರೆ ಮಲ್ತೊಂದುಲ್ಲರ್. ಅಕುಲು ಮಲ್ಪುನ ಯೋಗಡ್ ಯಾತ್ರೆದ ಪಾತೆರ ಇಜ್ಜಿ. ಹಠಯೋಗಿಲಂತೂ ಮಸ್ತ್ ಜನ ಉಲ್ಲೆರ್. ಅವ್ವು ಆದುಂಡು ಹಠಯೋಗ ಇಂದು ಆದುಂಡು ಬಾಬಾನ ನೆನಪು ಮಲ್ಪುನವು. ಬಾಬಾ ಪನ್ಪೆರ್ ಮಧುರ ಮಧುರ ಜೋಕುಲೆ ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ. ಈ ರೀತಿ ಬೇತೆ ಏರ್ಲಾ ಏಪಲಾ ತೆರಿಯುಜೆರ್. ಇಂದು ವಿದ್ಯೆಯಾದುಂಡು. ಬಾಬಾಗ್ ಜೋಕುಲಾಯಿರ್ದ್ ಬೊಕ್ಕ ಬಾಬಾರ್ದು ಓದೊಡು ಬೊಕ್ಕ ಓದವೊಡು. ಬಾಬಾ ಪನ್ಪೆರ್ ನಿಕುಲು ಮ್ಯೂಸಿಯಂ ದೆಪ್ಪುಲೆ ನಿಕಲ್ನಾತಿಗೆ ನಿಕುಲು ನಿಕಲ್ನ ಕೈತಲ್ ಬರ್ಪೆರ್. ಅಕಲ್ನಾತಿಗೆ ಅಕುಲು ನಿಕಲ್ನ ಕೈತಲ್ ಬರ್ಪೆರ್. ಲೆಪ್ಪುನ ಗೊಡವೆನೆ ಉಪ್ಪುಜಿ. ಈ ಜ್ಞಾನ ಮಸ್ತ್ ಎಡ್ಡೆ ಆದುಂಡು ಪಂದ್ ಪನ್ಪೆರ್. ಏಪಲ ಕೇಂದಿಜ್ಜಿ ಪನ್ಪೆರ್. ಇಂದೆರ್ದ್ ಚಾರಿತ್ರ್ಯ ಸುಧಾರಣೆ ಆಪುಂಡು. ಪವಿತ್ರತೆ ಮುಖ್ಯವಾದುಂಡು. ಒಯ್ತ ಮಿತ್ತ್ ಗಲಾಟೆ ಎಂಚಿನ ಆಪುಂಡು. ಮಸ್ತ್ ಜನ ಫೇಲ್ ಕೂಡ ಆಪೆರ್. ನಿಕಲ್ನ ಅವಸ್ಥೆ ಈ ರೀತಿಯಾದ್ ಬುಡ್ಪುಂಡು. ಎಂಚಿನ ಈ ಪ್ರಪಂಚೊಡು ಇತ್ತುಂಡಲ ಐನ್ ತೂಪುಜೆರ್. ತಿನೊಂದು ಪರೊಂದು ನಿಕಲ್ನ ಬುದ್ಧಿ ಆ ಕಡೆರ್ದ್ ಎಂಚ ಅಪ್ಪ ಪೊಸ ಇಲ್ಲ್ ಕಟ್ಟೊಂದುಲ್ಲೆರ್ ಮಾತೆರ್ನಲ ಬುದ್ಧಿ ಪೊಸ ಇಲ್ಲಲ್ದ ಕಡೆ ಪೋದು ಬುಡ್ಪುಂಡು. ಇತ್ತೆ ಪೊಸ ಪ್ರಪಂಚ ತಯಾರಾವೊಂದುಂಡು. ಬೇಹದ್ದ ಬಾಬಾ ಬೇಹದ್ದ ಇಲ್ಲ್ ತಯಾರು ಮಲ್ತೊಂದುಲ್ಲೆರ್ ನಿಕುಲು ತೆರಿದಾರ್. ಎಂಕುಲು ಸ್ವರ್ಗವಾಸಿಯಾಯೆರೆ ಪುರುಷೋತ್ತಮ ಪುರುಷಾರ್ಥ ಮಲ್ತೊಂದುಲ್ಲ ಪಂದ್. ಇತ್ತೆ ಚಕ್ರ ಪೂರ್ಣ ಆಂಡ್. ಇತ್ತೆ ಇಲ್ಲಗ್ ಎಂಕ್ಲೆಗ್ ಬೊಕ್ಕ ಸ್ವರ್ಗಗ್ ಪೋಡಾಪುಂಡು. ಬೊಕ್ಕ ಐಕಾದ್ ಖಂಡಿತ ಪಾವನೆರ್ಲ ಆವೊಡಿತ್ತುಂಡು. ನೆನಪುದ ಯಾತ್ರೆಡ್ ಪಾವನ ಆವೊಡು. ನೆನಪುಡೆ ವಿಘ್ನ ಬರ್ಪುಂಡು. ಇಂದೆಟೇ ನಿಕಲ್ನ ಲಡಯಿ ಆಪುಂಡು. ವಿದ್ಯೆಡ್ ಲಡಾಯಿದ ಪಾತೆರ ಉಪ್ಪುಜಿ. ವಿದ್ಯೆ ಅಂತೂ ಮಸ್ತ್ ಸರಳವಾದುಂಡು. 84 ಚಕ್ರದ ಜ್ಞಾನ ಅಂತೂ ಮಸ್ತ್ ಸಹಜವಾದುಂಡು. ಬಾಕಿ ನಿಕ್ಲೆನ್ ಆತ್ಮ ಪಂದ್ ತೆರಿದು ಬಾಬಾನ ನೆನಪು ಮಲ್ಪುಲೆ. ಇಂದೆಟೇ ಪರಿಶ್ರಮ ಉಂಡು. ಬಾಬಾ ಪನ್ಪೆರ್ ನೆನಪುದ ಯಾತ್ರೆಡ್ ಮರಪೊಡ್ಚಿ. ಕಡೆಪಕ್ಷ 8 ಗಂಟೆ ಆಂಡಲ ಖಂಡಿತ ನೆನಪು ಮಲ್ಪೊಡು. ಶರೀರ ನಿರ್ವಹಣೆಗ್ ಕೆಲಸನ್ ಮಲ್ಪೊಡು ನಿದ್ರೆನ್ಲಾ ಮಲ್ಪೊಡು. ಸಹಜ ಮಾರ್ಗವಾದುಂಡತ್ತೆ. ಒಂಜಿ ವೇಳೆ ನಿದ್ರೆ ಮಲ್ಪೊಡ್ಚಿ ಪಂಡ ಅವು ಹಠಯೋಗಿಯಾದ್ ಬುಡ್ಪುಂಡು. ಹಠಯೋಗಿಲಂತೂ ಮಸ್ತ್ ಜನ ಉಲ್ಲೆರ್. ಬಾಬಾ ಪನ್ಪೆರ್ ಆ ಕಡೆ ಎಂಚಿನೆಲ್ಲ ತೂವೊಡ್ಚಿ. ಐರ್ದ್ ಎಂಚಿನಲ ಲಾಭ ಇಜ್ಜಿ. ಹಠಯೋಗ ಇಂಚಿನೆನ್ ಏತ್ ಕಲ್ಪವೆರ್. ಇಂದು ಮಾತ ಮನುಷ್ಯ ಮತವಾದುಂಡು. ನಿಕುಲು ಆತ್ಮ ಆದುಲ್ಲರ್. ಆತ್ಮನೇ ಶರೀರ ಪಡೆದು ಪಾತ್ರೊನ್ ಅಭಿನಯ ಮಲ್ಪುಂಡು. ಡಾಕ್ಟರ್ ಇಂಚಿನಕುಲು ಆಪೆರ್. ಆಂಡ ಮನುಷ್ಯ ದೇಹ ಅಭಿಮಾನಿ ಆದ್ ಬುಡ್ತೆ. ಯಾನ್ ಇಂಚಿನಾಯೆ. ಇತ್ತೆ ನಿಕಲ್ನ ಬುದ್ಧಿಡುಂಡು ಯಾನ್ ಆತ್ಮ ಆದುಲ್ಲೆ ಬಾಬಾಲ ಆತ್ಮ ಆದುಲ್ಲೆರ್. ಈ ಸಮಯಡ್ ನಿಕುಲು ಆತ್ಮಲೆಗ್ ಓದಾವೊಂದುಲ್ಲೆರ್. ಆಯಿನೆಡ್ದಾವರ ಗಾಯನ ಉಂಡು. ಆತ್ಮಲು ಬೊಕ್ಕ ಪರಮಾತ್ಮ ಮಸ್ತ್ ಕಾಲೊರ್ದು ಕಳೆದು ಪೋತೆರ್ ಪಂದ್ ಕಲ್ಪ ಕಲ್ಪ ಮಿಲನ ಮಲ್ತೊಂದುಪ್ಪುವೆರ್. ಬಾಕಿ ಒವು ಇಡೀ ಪ್ರಪಂಚ ಉಂಡು ಅವು ಮಾತ ದೇಹ ಅಭಿಮಾನೊಡು ಬತ್ತುದು ದೇಹ ಪನ್ಪುನ ತೆರಿದೇ ಬರ್ಪೆರ್ ಓದುವೆರ್. ಅಂಚನೆ ಓದವೆರ್. ಬಾಬಾ ಪನ್ಪೆರ್ ಯಾನ್ ಆತ್ಮಲೆಗ್ ಓದವೆ. ಜಡ್ಜ್ ಬ್ಯಾರಿಸ್ಟರ್ ಇಂಚಿನಕುಲು ಸಹ ಆತ್ಮನೇ ಆಪುಂಡು. ನಿಕುಲು ಆತ್ಮ ಸತೋಪ್ರಧಾನ ಪವಿತ್ರ ಆದುಲ್ಲರ್, ಐರ್ದ್ ಬೊಕ್ಕ ಪಾತ್ರ ಮಲ್ತೊಂದು ಮಲ್ತೊಂದು ಪತಿತ ಆದುಲ್ಲರ್. ಅಪಗ ಲೆಪ್ಪುವೆರ್, ಬಾಬಾ ಬತ್ತುದು ಎಂಕ್ಲೆನ್ ಪಾವನ ಆತ್ಮ ಆದ್ ಮಲ್ಪುಲೆ ಪಂದ್. ಬಾಬಂತು ಪಾವನಾದೆ ಉಲ್ಲೆರ್. ಈ ಪಾತೆರ ಏಪ ಕೇನುವೆರ್. ಅಪಗ ಧಾರಣೆ ಆಪುಂಡು. ನಿಕುಲು ಜೋಕ್ಲೆಗ್ ಧಾರಣೆ ಏಪ ನಿಕುಲು ದೇವತೆ ಆಪರ್. ಬೇತೆ ಏರ್ನ ಬುದ್ಧಿಡ್ಲಾ ಕುಲ್ಲುಜಿ. ದಾಯೆ ಪಂಡ ಇಂದು ಆದುಂಡು ಪೊಸ ಪಾತೆರ, ಇಂದು ಜ್ಞಾನವಾದುಂಡು, ಅವು ಭಕ್ತಿ ಆದುಂಡು. ನಿಕುಲು ಭಕ್ತಿ ಮಲ್ತೊಂದು ಮಲ್ತೊಂದು ದೇಹಾಭಿಮಾನಿ ಆದ್ ಬುಡ್ಪರ್. ಇತ್ತೆ ಬಾಬಾ ತೆರಿಪಾಯೆರ್ ಜೋಕ್ಲೆ ಆತ್ಮಾಭಿಮಾನಿ ಆಲೆ ಪಂದ್. ಎಂಕುಲು ಆತ್ಮಲೆಗ್ ಬಾಬಾ ಈ ಶರೀರದ ಮೂಲಕ ಓದವೆರ್. ಗಳಿಗೆ ಗಳಿಗೆ ನೆನಪು ದೀವೊನ್ಲೆ ಇಂದು ಒಂಜೇ ಸಮಯವಾದುಂಡು. ಓ ಆತ್ಮಲೆಗ್ ಪರಂಪಿತ ಬಾಬಾ ಓದವೆರ್, ಬಾಕಿ ಇಡೀ ಡ್ರಾಮೊಡು ಏಪಲ ಈ ಪಾತ್ರ ಉಪ್ಪುಜಿ. ಈ ಸಂಗಮಯುಗತ ವಿನಃ ಆಯಿನೆರ್ದಾವರ ಬಾಬಾ ಕುಡ ಪನ್ಪೆರ್ ಮಧುರ ಮಧುರ ಜೋಕ್ಲೆ ನಿಕ್ಲೆನ ಆತ್ಮ ಪಂದ್ ನಿಶ್ಚಯ ಮಲ್ತೊನ್ಲೆ. ಬಾಬಾನ ನೆನಪು ಮಲ್ಪುಲೆ ಇಂದು ಮಸ್ತ್ ಉನ್ನತವಾಯಿನ ಯಾತ್ರೆಯಾದುಂಡು. ಏರಿಂಡ ವೈಕುಂಠನು ಹೀರುವರು. ವಿಕಾರಡು ಬೂರ್ನೆರ್ದಾವರ ಏಕ್ದಮ್ ಚೂರು ಚೂರಾದ್ ಬುಡ್ಪರ್. ಆಂಡಲ ಸೊರ್ಗೊಡು ಬರ್ಪರ್ ಆಂಡ ಪದವಿ ಮಸ್ತ್ ಕಡಿಮೆ ಆಪುಂಡು. ಮುಲ್ಪ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಇಂದೆಟ್ ಕಡಿಮೆ ಪದವಿದಕುಲ್ಲ ಬೋಡಾಪುಂಡು. ಮಾತೆರ್ಲ ಜ್ಞಾನಡಂತು ನಡಪುಜೆರ್. ಇಜ್ಜಂದೆ ಪೋಂಡ ಮಸ್ತ್ ಜೋಕುಲು ಬಾಬಾನ ಮಿಲನ ಮಲ್ಪೊಡಿತ್ತುಂಡು. ಒಂಜಿ ವೇಳೆ ಮಿಲನ ಮಲ್ತುಂಡಲ ಒಂತೆ ಸಮಯಗಾದ್ ನಿಕುಲು ಮಾತೆರ್ನ ಮಹಿಮೆ ಮಸ್ತ್ ಉಂಡು. ವಂದೇ ಮಾತರಂ ಏಪಲ ಗಾಯನ ಮಲ್ಪೊಡಾಪುಂಡು. ಜಗದಂಬನ ಏತ್ ಮಲ್ಲ ಮೇಳ ನಡಪುಂಡು. ದಾಯೆ ಪಂಡ ಮಸ್ತ್ ಹೆಚ್ಚ ಸೇವೆ ಮಲ್ತುದೆರ್. ಏರ್ ಹೆಚ್ಚ ಸೇವೆ ಮಲ್ಪೆರ್ ಅಕುಲು ಮಲ್ಲ ರಾಜೆರಾಪೆರ್. ದಿಲ್ವಾಡ ಮಂದಿರೊಡ್ಲಾ ನಿಕಲ್ನನೇ ನೆನಪಾರ್ಥ ಉಂಡು. ನಿಕುಲು ಜೋಕುಲಂತು ಮಸ್ತ್ ಸಮಯ ಕೊರೊಡಾಪುಂಡು. ನಿಕುಲು ಭೋಜನ ಇಂಚಿನೆನ್ ಮಲ್ಪರಂದಿತ್ತುಂಡ ಮಸ್ತ್ ಶುದ್ಧ ಭೋಜನ ನೆನಪುಡು ಕುಲ್ದು ಮಲ್ಪೊಡಾಪುಂಡು. ಏರೆಗ್ ತಿನ್ಪವರ್ ಅಕಲ್ನ ಹೃದಯ ಶುದ್ಧ ಆದುಪ್ಪುಂಡು. ಈ ರೀತಿ ಮಸ್ತ್ ಕಡಿಮೆ ಜನ ಉಲ್ಲೆರ್ ಏರೆಗ್ ಇಂಚಿನ ಭೋಜನ ತಿಕ್ಕುನವು. ನಿಕುಲೆನ್ ನಿಕುಲು ಕೇನೊನ್ಲೆ ಎಂಕುಲು ಶಿವಬಾಬನ ನೆನಪುಡಿತ್ತುದು ಭೋಜನ ಮಲ್ಪನ. ಒಯಿನ್ ತಿನ್ಪುನೆರ್ದಾವರ ಅಕಲ್ನ ಹೃದಯ ಕರದ್ ಬುಡ್ಪುಂಡು. ಗಳಿಗೆ ಗಳಿಗೆ ನೆನಪು ಮರತು ಪೋಪುಂಡು. ಬಾಬಾ ಪನ್ಪೆರ್ ಮರಪುನ್ಲ ಡ್ರಾಮಡ್ ನಿಗದಿಯಾದುಂಡು. ದಾಯೆ ಪಂಡ ನಿಕುಲು ಪದ್ನಾಜಿ ಕಲ ಇತ್ತಿನಕುಲು ನಲ್ಲ ಆತಿಜರ್. ಸಂಪೂರ್ಣರಂತೂ ಖಂಡಿತ ಆವೊಡು. ಪೌರ್ಣಮಿದ ಚಂದ್ರಡ ಏತ್ ಹೊಳಪು ಉಪ್ಪುಂಡು. ಐರ್ದ್ ಬೊಕ್ಕ ಕಡಿಮೆ ಆವೊಂದು ಆವೊಂದು ಎಲ್ಯ ಗೆರೆಯಾದ್ ಒರಿದು ಬುಡ್ಪುಂಡು. ಘೋರ ಅಂಧಕಾರ ಒರಿದು ಬುಡ್ಪುಂಡು. ಐರ್ದ್ ಬೊಕ್ಕ ಘೋರ ಬೊಲ್ಪು ಈ ವಿಕಾರನು ಬುಡ್ದು ಬಾಬಾನ ನೆನಪು ಮಲ್ತೊಂದಿತ್ತರ್ಡ ನಿಕಲ್ನ ಆತ್ಮ ಸಂಪೂರ್ಣವಾದ್ ಬುಡ್ಪುಂಡು. ನಿಕುಲು ಮಹಾರಾಜ ಆವೊಡು ಪಂದ್ ಇಚ್ಛೆ ಪಡ್ಪರ್. ಆಂಡ ಮಾತೆರ್ಲಾ ಆಯೆರೆ ಸಾಧ್ಯ ಇಜ್ಜಿ. ಪುರುಷಾರ್ಥ ಮಾತೆರ್ಲಾ ಮಲ್ಪೊಡಾಪುಂಡು. ಕೆಲವೆರ್ ಒವ್ವೇ ಪುರುಷಾರ್ಥ ಮಲ್ಪುಜೆರ್. ಆಯಿನೆರ್ದಾವರ ಮಹಾರಥಿ ಕುದುರೆ ಸವಾರ ಕಾಲಾಳು ಪಂದ್ ಲೆತ್ತೊನುನಕುಲು ಮಹಾರಥಿಲು ಒಂತೆನೆ ಉಪ್ಪುವೆರ್. ಪ್ರಜೆ ಅತ್ತುಂಡ ಸೇನೆ ಏತ್ ಉಪ್ಪುವೆರ್. ಆತ್ ಕಮಾಂಡರ್ಸ್ ಮೇಜರ್ಸ್ ಉಪ್ಪುಜೆರ್. ನಿಕಲ್ನ ಮಾತ ಕಮಾಂಡರ್ಸ್ ಮೇಜರ್ಸ್ ಕ್ಯಾಪ್ಟನ್ ಉಲ್ಲೆರ್. ಕಾಲಾಳುಲ ಉಲ್ಲೆರ್. ನಿಕಲ್ನವು ಸಹ ಆತ್ಮೀಯ ಸೇನೆಯಾದುಂಡತ್ತೆ. ಮಾತೆರ್ನಲ ಆಧಾರ ನೆನಪುದ ಯಾತ್ರೆದ ಮಿತ್ತ್ ಉಂಡು. ಅಯಿಟೇ ಬಲ ತಿಕ್ಕುಂಡು. ನಿಕುಲು ಗುಪ್ತ ಸೈನಿಕಾದುಲ್ಲರ್. ಬಾಬಾನ ನೆನಪು ಮಲ್ಪುನೆರ್ದಾವರ ವಿಕರ್ಮದ ಎಂಚಿನ ಕೊಳಕುಂಡು ಅವು ಭಸ್ಮವಾದ್ ಬುಡ್ಪುಂಡು. ಬಾಬಾ ಪನ್ಪೆರ್ ವ್ಯಾಪಾರ ವ್ಯವಹಾರನಂತೂ ಮಲ್ಪುಲೆ ಬಾಬಾನ ನೆನಪು ಮಲ್ಪುಲೆ. ನಿಕುಲು ಒರಿ ಪ್ರಿಯತಮಗ್ ಜನ್ಮ ಜನ್ಮಾಂತರ ಪ್ರಿಯತಮೆಯಾದುಲ್ಲರ್. ಇತ್ತೆ ಆ ಪ್ರಿಯತಮ ತಿಕ್ದೆರ್ ಪಂದಿತ್ತುಂಡ ಆರ್ನ ನೆನಪುನು ಮಲ್ಪೊಡಿತ್ತುಂಡು. ದುಂಬು ಭಲೆ ನೆನಪು ಮಲ್ತೊಂದಿತ್ತರ್. ಆಂಡ ವಿಕರ್ಮ ವಿನಾಶ ಆವೊಂದಿಜ್ಜಾಂಡ್. ಬಾಬಾ ತೆರಿಪಾದ್ ಕೊರ್ತೆರ್ ನಿಕಲೆಗ್ ಇತ್ತೆ ತಮೋಪ್ರಧಾನರ್ದ್ ಸತೋಪ್ರಧಾನ ಆವೊಡು. ಆತ್ಮನೇ ಆವೊಡಿತ್ತುಂಡು. ಆತ್ಮನೇ ಪರಿಶ್ರಮ ಮಲ್ತೊಂದುಂಡು. ಈ ಜನ್ಮಡು ನಿಕುಲು ಜನ್ಮ ಜನ್ಮಾಂತರದ ಮೈಲಿಗೆನ್ ದೆಪ್ಪೊಡಾಪುಂಡು. ಇಂದು ಆದುಂಡು ಮೃತ್ಯುಲೋಕದ ಅಂತಿಮ ಜನ್ಮ. ಐರ್ದ್ ಬೊಕ್ಕ ಅಮರಲೋಕಗ್ ಪೋಡಾಪುಂಡು. ಆತ್ಮ ಪಾವನಾವಂದಿನ ಹೊರತು ಪೋಯೆರೆ ಸಾಧ್ಯ ಇಜ್ಜಿ. ಮಾತೆರ್ನ ಲೆಕ್ಕಾಚಾರ ಚುಕ್ತ ಆದ್ ಬುಡೊಡು. ಐರ್ದ್ ಬೊಕ್ಕ ಒಂಜಿ ವೇಳೆ ಸಜೆಕುಲೆನ್ ಪಂಡ ಶಿಕ್ಷೆನ್ ಭೋಗಿಸಯೆರ್ಡ ಪದವಿ ಕಡಿಮೆ ಆದ್ ಬುಡ್ಪುಂಡು. ಏರ್ ಸಜೆ ತಿನ್ಪುಜೆರ್ ಅಕಲೆನ್ ಮಾಲೆದ ಎಣ್ಮ ಮಣಿಕುಲು ಪಂದ್ ಲೆಪ್ಪೊಡಾಪುಂಡು. ಒರ್ಂಬ ರತ್ನದ ಉಂಗುರ ಇಂಚಿನೆನ್ ಮಲ್ಪಾವೆರ್. ಇಂಚ ಆವೊಡಿತ್ತುಂಡು. ಬಾಬಾನ ನೆನಪು ಮಲ್ಪುನ ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲೆನ ಪ್ರತಿ ಮಾತಾ-ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ಸಂಗಮಯುಗೊಟ್ಟು ಸ್ವಯಂನು ಟ್ರಾನ್ಸ್ಫರ್ ಮಲ್ತೊನೊಡು. ವಿದ್ಯೆ ಬೊಕ್ಕ ಪವಿತ್ರತೆದ ಧಾರಣೆಡ್ದ್ ತಮ್ಮ ಚಾರಿತ್ರ್ಯ ಸುಧಾರಣೆ ಮಲ್ತೊನೊಡು. ಟ್ರಾನ್ಸ್ ಇಂಚಿನೆಟ್ಟ್ ಪೋಪುನ ಆಸೆ ದೀವೊನ್ರೆ ಬಲ್ಲಿ. ರಡ್ಡ್ ಶರೀರ ನಿರ್ವಹಣಾರ್ಥ ಕರ್ಮೊನು ಮಲ್ಪೊಡು. ನಿದ್ರೆಲಾ ಮಲ್ಪೊಡು. ಹಠಯೋಗ ಅತ್ತ್. ಆಂಡ ನೆನಪುದ ಯಾತ್ರೆನ್ ಏಪಲ ಮರಪೆರೆ ಬಲ್ಲಿ. ಯೋಗಯುಕ್ತ ಆದ್ ಇಂಚಿನ ಶುದ್ಧ ಭೋಜನನ್ ತಯಾರ್ ಮಲ್ಪುಲೆ ಬೊಕ್ಕ ಬಲಸುಲೆ. ಏರ್ ತಿನ್ಪೆರ್ ಅಕಲ್ನ ಹೃದಯ ಶುದ್ಧವಾದ್ ಬುಡ್ಪುಂಡು. ವರದಾನ. ತಮ್ಮ ಸೂಕ್ಷ್ಮ ಶಕ್ತಿದ ಮಿತ್ತ್ ವಿಜಯಿ ಆಪುನಂಚಿನಕುಲೇ ರಾಜಋಷಿ, ಸ್ವರಾಜ್ಯಾಧಿಕಾರಿ ಆತ್ಮಭವ. ಕರ್ಮೇಂದ್ರಿಯ ಜೀತ ಆವೊಡು ಪಂಡಿತ್ತಂಡ ಸಹಜವಾದುಂಡು. ಆಂಡ ಮನಸ್ಸು ಬುದ್ಧಿ ಸಂಸ್ಕಾರ ಈ ಸೂಕ್ಷ್ಮ ಶಕ್ತಿದ ಮಿತ್ತ್ ವಿಜಯಿಯಾದುಪ್ಪುನವು. ಇಂದು ಸೂಕ್ಷ್ಮ ಅಭ್ಯಾಸವಾದುಂಡು. ವಾ ಸಮಯ ಎಂಚಿನ ಸಂಕಲ್ಪ ಎಂಚಿನ ಸಂಸ್ಕಾರ ಇಮರ್ಜಿ ಮಲ್ಪರೆ ಇಚ್ಛೆ ಮಲ್ಪರು ಅವೇ ಸಂಕಲ್ಪ ಅವೇ ಸಂಸ್ಕಾರ ಸಹಜವಾದ ತಮ್ಮ ಸ್ವಂತ ಆದುಪ್ಪುಂಡು. ಇಂದೆಕ್ ಪನೊಡಾಪುಂಡು ಸೂಕ್ಷ್ಮ ಶಕ್ತಿದ ಮಿತ್ತ್ ವಿಜಯ. ಪಂಡ ರಾಜಋಷಿ ಸ್ಥಿತಿ. ಒಂಜಿ ವೇಳೆ ಸಂಕಲ್ಪ ಶಕ್ತಿಗ್ ಆದೇಶ ಮಲ್ತುದು ಇಂಚ ಇಂಚ ಏಕಾಗ್ರ ಚಿತ್ತ ಆದ್ ಬುಡ್ಲೆ. ಅಪಗ ರಾಜನ ಆದೇಶ ಅವೇ ಗಳಿಗೆ ಅವೇ ಪ್ರಕಾರಡ್ ಒತ್ತುಂಡು. ಇಂದುವೇ ಆದುಂಡು ರಾಜ್ಯಾಧಿಕಾರದ ನಿಶಾನೆ. ಇಂದುವೇ ಅಭ್ಯಾಸೊಡ್ದು ಅಂತಿಮ ಪೇಪರ್ಡ್ ಪಾಸ್ ಆಪರು. ಸ್ಲೋಗನ್. ಸೇವೆರ್ದ್ ಎಂಚಿನ ಆಶೀರ್ವಾದಲು ತಿಕ್ಕುಂಡು ಇಂದುವೇ ಮಾತೆರ್ದಲ ಮಲ್ಲೆಟ್ ಮಲ್ಲ ಕೊಡುಗೆ ಆದುಂಡು. ಅಚ್ಚ ಓಂ ಶಾಂತಿ.